ಪೂರ ಕಿನ್ಯ ಕಿನ್ಯ ಫೋಟೋ ಶೂಟ್ ಮಾತ ಇಂಚ ಪ್ಲೇಸ್ ಮಾತ ಎಡ್ಡೆ ನೀರು ಮಾತ ಪ್ಲೇಸ್. ನಮ್ಮ ದೇವಸ್ಥಾನ ಪಾಪತ್ತ ತೂವೊಲಿ ದೇವಸ್ಥಾನ ಮಾಲದ ಮಾಲ ಅವೈಕೆತ್ಲುದ. Hi, welcome back to YouTube channel. So ಇನಿ ಎಂಕುಲು ಮಾಲ ಬೈದ ಕಡು ಬಾಲ್ ತೊಟ್ಟಿಲಿತ್ತು ನಕ್ಕ ಬಾಲೆದ. ಸೊ ಒಂಚ ವ್ಲಾಗ್ ಮಲ್ಪರೆ ಆಯ್ತು, ಬರ್ಸ ಮಾತ ಇತ್ತೆ. ಎಂಕುಲು ನೆಟೆ ಸುದೆತ ಅಂಚಿ ಪೋವೊಂದುಲ್ಲ. ಸುದೆತ ಅಂಚಿ ಬೊಕ್ಕ ಅಂಚಿ ಮಿತ್ತ್ ಅಕ್ಕನ ಅಂಚಿ. ಸೊ ಬಳೆ ನಮ್ಮ ಅಲ್ಪ ಸುದೆ ಮಾತ ತೂದು ಬೊಕ್ಕ ಅಂಚಿ ಪೂರ ಪೋದು ಬೊಕ್ಕ ಕುಲ್ಲ ಎನ್ನೊಟ್ಟು ಬರಡು ಬಲೆ ಪೋಯಿ ಅಂಚಿ. ನಮ್ಮ ಭೋಜರಾಜರುಲ್ಲೆರ್ ಮುಲ್ಪ, ತೂವೊಲಿ. ಓಯ್, ಅಂಚಿ ನಮ್ಮನ ಕೂಕುರ ಬಾಸನಕುಲು ರಡ್ಡ್ ಜನ ಬೈದೆರ್. ಮುಲ್ಪ ತೂವೊಲಿ ಎದುರು ಸೈಡ್. ಮುಲ್ಪ ಸುದೆ ತೂವೊಲಿ. ಮಿತ್ತ ಫಾಲ್ಸ್ ಬರ್ಪುನ ಅಂಚಿ ಮಸ್ತ್ ಬರ್ಪುಂಡು ನೀರು ಸುದೆಟ್. ಸುದೆಟ್ ಮಾತ್ರ ನೀರು ಒಂತೆ ಉಂಡು. ಇನಿ ಅಂಚಿ ಫಾಲ್ಸ್ ದಂಚಿ ಪೋಡೊಂದಿತ್ತ. ನನ ಟ್ರೈನನ್ನೇ ಇತ್ತಿಜೆರ್. ಅಂಚ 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 ಪೋರೆ ಇಜ್ಜಿ. ತುಕ ನನೊರ ಪೋಯಿ ಅಂಚಿ. ಆರ್ ಪಂಡ ನಮ್ಮಗ್ ಹುಷಾರಿಜ್ಜಿ. ಸೊ ಅಂಚ ಹಾಸ್ಪಿಟ್ಲ್ ಅಡ್ಮಿಟ್ ಆತೆರ್. ಅಂಚ ಅಲ್ಪ ಉಲ್ಲೆರ್. ನೆಕ್ಸ್ಟ್ ವ್ಲಾಗ್ ಅಂಚಿಲ ಪೋಯಿ ನಾವು. ನಿಕ್ಲೆಗ್ ಕೋಡೆದ ಕಂಬ್ಳದ ವೀಡಿಯೋ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಸೊ ಬೊಕ್ಕ ವ್ಲಾಗ್ ಕಂಪ್ಲೀಟ್ ಮಲ್ಪರೆ ಆಯ್ತು. ಅಲ್ಪ ಬರ್ಸ ಬರೋಂತು ಮಸ್ತ್. ಚಂಡೆ ಒಂದು ಇಲ್ಲ ಬತ್ತೀನಿ. 3 ಗಂಟೆ ಬೈದ ಇಲ್ಲ. ಅಂಚ ಮುಲ್ಪ ರಡ್ಡ್ ಮಂಗನಕುಲು ಉಲ್ಲೆರ್, ತೂವೊಲಿ ನಿಕುಲು. ಒಂಜಿ ಪಿಂಕಿ ಮಂಗೆ ಬೊಕ್ಕ ಒಂಜಿ ರಕ್ಷ ಮಂಗೆ ಆಸಾ. ಕುಕ್ರ ಬಸ್, ಕುಕ್ರ ಬಸ್ ಮೂಲೊಂಜಿ ಕುಕ್ರೆ ಬಸ್. ರಡ್ಡ್ ಜನ ಉಲ್ಲೆರ್ ಕುಕ್ರ ಬಸ್. ಓ ತಿರ್ತ್ ಸುದೆ ಇತ್ತು. ಕಾಡ್ದ ನೀರು ಪೂರ ನೆಟ್ ಬರ್ಪುಂಡು ಮುಲ್ಪ. ಬಲೆ ಅಂಚಿ ಸುದೆತ ಅಂಚಿ ಪೋಯಿ. ಸುದೆ ಮಾತ್ರ ಸೂಪರ್ ಉಂಡು. ಆಂಡ ಮರಿಯಲಡ್ ಕಂಡಪಟ್ಟೆ ನೀರು ಉಪ್ಪುಂಡು. ಇತ್ತೆ ನೀರು ಕಮ್ಮಿ ಆತುಂಡು. ಬೊಕ್ಕ ಉಂದು ಸುದೆಟ್ ಏಪ ನೀರು ಜಾಸ್ತಿ ಆಪುಂಡು ಪಂಡೆರ್. ಸೊ ಮಿತ್ತ ಸೈಡ್ ಬರ್ಸ ಬತ್ತುಂಡ ಒರಾನೆ ನೀರು ಬರ್ಪುಂಡು ಮುಲ್ಪ. ಮಿತ್ತ್ ನಮ್ಮ ಆರ್ ಬಿ ಫಾಲ್ಸ್ ಪೋನು. ಐರ್ದಲ ಮಿತ್ತ್ ಕೆಲ ಫಾಲ್ಸ್ ಉಲ್ಲ. ಅಂಚಿ ಪೋಡು ತೂಕ. ಎಂಕ್ ರೂಟ್ಲ ಗೊತ್ತುಜಿ. ತೂಕ, ಮುಲ್ಪ ಎರಡನಲ್ಲೇ ತುಂಬ ಪೋಡು ನನೊರ. ಉಂದ ಇತ್ತೆ ಮಾತ್ರ ಆಯ್ಜಿ. ತೂಕ, ನೆಕ್ಸ್ಟ್ ಟ್ರೈ ಮಲ್ಪೆ ಏಪ ಪೋರೆ ಆಪುಂಡು ಅಂಚಿ. ಆದಾಗ ನಿಕ್ಲೆನ ಒಟ್ಟುಗು ಲೆತೊಂದು ಪೋಪ. ಇತ್ತೆ ನಮ್ಮ ಸುದೆಟ್ ಪೋವೊಂದುಲ್ಲ. ಮುಲ್ಪ ಜಾರುಂಡು ಕಲ್ಲು ಒಲ್ಲು ಪಾಮಜಿ ಪಂಡ ನೀರು ಪೋದು ಪೋದು ಕಲ್ಲು ನೈಸ್ ಉಂಡದು. ಇಂಚ ನೀರ್ಗ್ ಜಾರುಂಡು. ಮುಲ್ಪ ಉಂದು ಸುದೆ, ಸುದೆತ ನಡುಟುಲ್ಲ. ಎಟ್ ಮರಿಯಲ ಫುಲ್ ಉಪ್ಪುಂಡು ನೀರು. ಉಂದು ಪೂರ ಗುಂಡಿಲು. ಎಸ್. ಪ್ಲೇಸ್ ಮಾತ್ರ ಸೂಪರ್. ನೀರು ಚೂಚೂರು ಬರ್ಸ ಬತ್ತು ಪೋಂಡು. ಮತ್ತೆ ಮುಲ್ಪ ಕಲ್ಲ ಪೂರ ತೋಲಿ ಎಡ್ಡೆ ಉಂಡು. ಕೂಕ್ರ ಬಾಸನಕುಲು ಒಟ್ಟಿಗೆ ಬೈದೇರು ತಿರ್ಗೋನು. ಬಾ, ಜಾರುಂಡು ಜಾರುಂಡು. ಮರಂದ ಚಪ್ಪಲ್ ಡೋಲ್ ಪೋರೆ ಬಾರಿ ಬಂಗ ಆತುಂಡು. ಎಂಚ ಇನಿ ಚಪ್ಪಲ್ ಚೇಂಜ್ ಮಲ್ತೊಂದು ಬತ್ತೀನಿ. ನಿಜ ಅಂಡ ಬಿಲ್ಕುಲ್ ಮುಲ್ಪ ನಡಪರೆ ಆಪುಜಿ. ಚಪ್ಪಲ್ ಅವು ಚಪ್ಪಲ್ ಚೋರ್ ಚಂಡಿ ಅಂಡಲ ಬೊಕ್ಕ ಉಂತುಲೆಕ ಇಜ್ಜಿ, ಜಾರ್ನೆ. ಮತ್ತೆ ರಡ್ಡ್ ಮೂಜಿ ಸರಿ ಬೂರ್ದುವೆ. ಐಕ್ ಸವಸ್ಸ ಬೊಡ್ಚಿಂದ ಆ ಚಪ್ಪಲ್ ಇಲ್ಲಡೆ ಬತ್ತೀನಿ. ಮುಲ್ಪ ತೂವೊಲಿ, ಎಡ್ಡೆ ಉಂಡು ಸೀನ್ ಮುಲ್ಪ. ಚೂರು ಅಂಚಿ ಇಲ್ಲ ಮಿತ್ತ್ ಪೋಯಿ. ಸೊ ಬರ್ಸದ ಮೋಡ, ಫುಲ್ ಕತ್ತಲೆ ಆತುಂಡು. ಅಡೋರ್ ಅಡೋರ್ ಪೂರ ಕಿನ್ಯ ಕಿನ್ಯ ಫೋಟೋ ಶೂಟ್ ಮಾತ ಅಂಚ ಪ್ಲೇಸ್ ಮಾತ ಅಂಚ ತೂವೊಲಿ. ನೀರ್ ಮಾತ ಪ್ಲೇಸ್. ಬೊಕ್ಕ ಮುಲ್ಪ ನಮ್ಮ ಅರೆಗಲ ಏಪ್ರಿಲ್ ಅಂಚಿದ ಟೈಮ್ ಪೂರ ಮುಲ್ಪ ಸುದೆತ ನೀರು ಯೂಸ್ ಮಲ್ಪುನು. ದಾದ ಪಂಡ ಗುವೆಲ್ದ ಪೂರ ನೀರು ಆಜುಂಡು. ಅಂಚ ಮುಲ್ಪರ್ದ್ ಪೈಪ್ ಪಾಡ್ದ್ ಇಲ್ಲಗ್ ಪೂರ ಕೊನೊದು, ಮುಲ್ಪ ಅಡ್ದು ಅಡೆ ಮಿತ್ತ್ ಪೈಪ್ ಪಾಡೊಂದು ಪೋದು. ಪಂಡ ಮುಲ್ಪ ಎತ್ತರದ ನೀರು ಬರ್ಪುಂಡು. ಅಂಚ ಪೈಪುಡು ಸ್ಪೀಡ್ ಪೋಪುಂಡು. ಅಂಚಿ ತಿರ್ತ್ ಇಲ್ಲ್ ಪೂರ ಪೂರ ಡೌನ್. ಸೊ ಅಂಚ ಒಯ್ತ್ ಪೋಪುಂಡು ನೀರು. ಅಂಚ ಅರೆಗಲ ಟೈಮ್ಡ್ ಪೂರ ಸುದೆತ್ತನೆ ನೀರು ಯೂಸ್ ಮಲ್ಪುವೆರ್ ಮುಲ್ಪ. ಇಂಚ ಮರಿಯಲಡ್ ಮಾತ್ರ. ಬೊಕ್ಕ ಏನ ನಮನ ಪರ್ರೆಗ್ ಪೂರ ಮಾತ್ರ ಒಂತೆ ಗುವೆಲ್ದ ಯೂಸ್ ಮಲ್ಪುವೆರ್. ಅಂಚ ತೋಟಗ್ ಒಯ್ಪುನೆಕ್ಕ್ ಪೂರ ಇಂಚ ನಮ್ಮ ಸುದೆತ್ತ ನೀರು ಯೂಸ್ ಆಪುಂಡು ಮುಲ್ಪ. ಇಂಚ ಅರೆಗಲಡ್ ಒಂಚೂರು ನೀರ್ದ ಅಂಚ ಬಂಗ ಇಜ್ಜಿ. ಪೈಪ್ ಒಂಜಿ ಇತ್ತ್ಂಡ ಏತ್ಲ ನೀರು ಉಂಡು ಮುಲ್ಪ ತೋಟಗ್ ಪೂರ. ಮುಲ್ಪಲ ಒಂಜಿ ಗುಂಡಿ ಉಂಡು, ತೂವೊಲಿ. ಉಂದು ನೀರು ಪೂರ ನಮನ ಮಿತ್ತ್ ಮಿತ್ತ ಸೈಡ್ ಬರ್ಪುನು. ನಮ್ಮ ಕಾಡುದ ಅಂಚಿ ಮಲ್ಲೆಟ್ ಪೂರ ಇತ್ತಿನ ನೀರು ಇಂಚಿ ನಮ್ಮ ಸುದೆಟ್ ಬರ್ಪುಂಡು. ಮುಲ್ಪ ಕೆಲವು ಫಾಲ್ಸ್ ಉಂಡು. ಅಂಚೆ ಸುದೆಕುಲ್ಲ ಕಂಡಪಟ್ಟೆ ಉಲ್ಲ ಮುಲ್ಪ. ಸೊ ಅಂಚಿ ಸೈಡ್, ಅಂಚಿ ಸೈಡ್, ಅಂಚೆ ದೂರ ದೂರ ಮಸ್ತ್ ಸುದೆಕುಲು ಉಲ್ಲ ಅಂಚ. ಮರಿಯಲ್ಲದ ಟೈಮ್ ಒಂದು ಸುದೆಕುಲು ಪೂರ ಒಂಚೂರು ಡೇಂಜರ್. ದಾಯೆ ಪಂಡ ಮಿತ್ತ ಸೈಡ್ ನೀರು ನಮನ ಬರ್ಸ ಜೋರು ಇತ್ತುಂಡ. ಮುಲ್ಪ ತೂವೊಲಿ, ಫುಲ್ ಕಲ್ಲುಂಡು. ಸುದೆ ಫುಲ್ ಕಲ್ಲೇ. ಅರೆಗಲ ಟೈಮ್ಡು ಮುಲ್ಪ ಗುರಿಕ್ಲೆಡ್ ಮಾತ ಮುಲ್ತ ಅಂಡ ಇಂಚ ಮಸ್ತ್ ನೀರು ಒಡ್ಡುಜಿ ಮುಲ್ಪ ಅರೆಗಲಡ್. ಅಂಚ ಸಾಧಾರಣ ನೀರು ಇಪ್ಪುಂಡು. ಅಂಚ ನಮ್ಮ ತೋಟ ಪೂರ ಯಾವನಾತ್ ಇಪ್ಪುಂಡು ನೀರು. ಪೈಪ್ ರನ್ನಿಂಗ್ ಇಪ್ಪುಂಡು. ಪಂಡ ಪೈಪು ತಾರ್ ತಾಗದ್ ಚಾಲ್ಡ್ ದೀದ್ ಬುಡ್ಪೆರ್. ಒಂಜಿ ಪೋವೊಂದು ಇಪ್ಪುಂಡು ನೀರು ಅಂಚ. ಬೊಕ್ಕ ಅರೆಗಲಡ್ ಇತ್ತೆ ನೀರು ನೆಟ ಒಡ್ಡುಜಿ. ಮುಲ್ಪ ಅಲ್ಪ ಗುರಿಕ್ಲೆಡ್ ಇಪ್ಪುಂಡು. ನಮ ಅಂಚಿ ಪೋಯಿ ಪಿರ ಸೈಡ್ ಅಂಚ ಅಕ್ಕನ ಇಲ್ಲದಂಚಿ ಪೋದು ಬರ್ಕ ಬಲೆ ಪೋಯಿ ಅಂಚಿ. ಯಬ್ಬಾ. ಐಟೆ ಪೋಯ ಅಮಿತ್ ಸಾದಿನ. ಕಲ್ಲು ಜಾರುಂಡು ಮಾತ್ರ ಉಂದು ನವ ರೌಂಡ್ ರೌಂಡ್ ಕಲ್ಲದು ಚೂರು ನೀರು ತಾಕಂಡ ಪಸ್ಕ ಜಾರುಂಡು ಪೋಯ್ ಮೇ ಪೋಯ್ ಪೈ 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 ಒಳ್ಳೆ ಬೂರ್ವನ ಮಾರ್ರೆ ಲಾಗಿದು ಎಸ್ ಮುಲ್ಪ ಪೈಪ್ ತೂವಲಿ ಇಂದು ಪೂರ ಇಂಚ ಇಂದು ಪೂರ ಮಿತ್ತು ಸುದೇರ್ದು ಬೈದಿನ ಓ ಮುಲ್ಪ ತೂವಲಿ ಪೈಪು ಓ ಪೂರ ಪಂಡ ಕೆಲವು ಇತ್ತಲ ಅವೇ ನೀರು ಯೂಸ್ ಮಲ್ಪೇರು ನಾ ನೀರು ಬರೋಂದೆ ಇಪ್ಪುನು ಐಕ್ಕೋಸ್ಕರ ಮಿತ್ತರ್ದು ಮಸ್ತ್ ಮಿತ್ತರ್ದು ಪಾಡುವೆರು ಪೈಪು ಮಿತ್ತ ಸೈಡ್ ಫಾಲ್ಸ್ ಸ್ವಲ್ಪ ಸ್ವಲ್ಪ ನೀರು ಮಸ್ತ್ ಉಂಟು ಅಲ್ಪ ಅಲ್ಪದ ಸೈಡ್ ಪಾಡುವೆರು ಇಂಚ ನೀರು ಬರೋಂದೆ ಇಪ್ಪುನು ಒನಿಕ್ಲಿ ಅಂತ ತೋಜಿಪೋಯ್ ಅಲ್ಪ ಇಲ್ಲಡ್ ಬರ್ಪುನ ನೀರು ಪೈಪುಡು ಮುಲ್ಪರ್ದು ಸೀದಾ ಅಂಚಿ ತಿರ್ತು ಸುಮಾರು ಇಲ್ಲ ಪೂರ ಪೋಪುನು ಇಲ್ಲಲೆಗ್ ತೋಟಲೆಗ್ ಇಂಚ ನೆಟೆ ಉಂಬುರು ಪೂರ ಮಸ್ತ್ ಉಂಡು ಅಂಚಿ ಮಿತ್ತ್ ಪೋಂಡ ಉಂಬುರು ಗಂಡ ಬಟನ್ ನಿಕುಲು ನಮ್ಮ ಅಬ್ಬಿ ಫಾಲ್ಸ್ದ ಬ್ಲಾಗ್ ತೂದಿಪ್ಪೊಡು ಉಂಬುರು ಮಾತ ಕಂಡ ಬಾಟ ಇತ್ತು ಐತೆ ನೆಟೆ ಮಾತ್ರ ಉಪ್ಪುನು ತೋಟೊಲೆಡ್ ಪಂಡ್ರೆ ಅಬ್ಜಿ ನೆಟೆಲ ಇಪ್ಪರಿಯಾವು ಇದ ಮುಟ್ಟ ಒಂಜಿಲ ಪತ್ತಿಜ್ಜಿ ಇಚ್ಚ ಇಜ್ಜಾಂದು ಇನ್ನೆ ಓ ಕಂಜಿ ವಿಷಯದ ಪಂಡ ನವನ ವೀಡಿಯೋ ಮಾತ ಏರ್ ಮಾತ ತೂಪಾರು ತೂವೊಂದುಲ್ಲಾರು ಫಸ್ಟ್ ಟೈಮ್ ಮಾತ ತೂವೊಂದುಲ್ಲಾರು ಸೊ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪೊಡು ನನಲ ಎಡ್ಡೆ ಎಡ್ಡೆ ಬ್ಲಾಗ್ಸ್ ನಿಕಲಿ ಎತ್ತರ ಪಾಡೊಂದು ನಿಕುಲ್ಲ ಒಂಜಿ ಸಪೋರ್ಟ್ ಮಲ್ತುಂಡ ನಮಕ್ಲ ಒಂಜಿ ಖುಷಿ ಆಪುಂಡು ನನ್ನಲ ಆತ್ ಬ್ಲಾಗ್ ಪಾಡ್ರೆ ಇದ ಮುಟ್ಟಲ ಸಪೋರ್ಟ್ ಎಡ್ಡೆ ಮಲ್ದಾರ್ ನನಲ ಆತ್ ಎಡ್ಡೆ ಎಡ್ಡೆ ಸಪೋರ್ಟ್ ಮಲ್ಪೊಡು ನಿಕುಲು ನನಲ ಆತ್ ದೂರ ದೂರದ ಅಲ್ಪ ಎಸ್ ಮಾತ ಪಾಡ ನಿಕ್ಲೆಗ್ ಬ್ಲಾಗ್ ನೀ ನಿಖಿಲ್ ಕಮ್ಲೋ ಪೋಡು ಹೋನಂತಿ ಪಗೆಲ್ ಪೋತೆ ನಾನು ಗೊತ್ತಿಜಿ ಅಂಚಿ ಅಕ್ಕನ ಬಾಲ ಬಾಲೆದ ಬಾಲ್ ತೊಟ್ಟಿಲ್ ಅಂಚಿ ಬೈದಿತ್ತೆ ಅಂಚ ಕೋಡಲ ಕೋಡ ಮೂಜಿ ಗಂಟೆ ಇಲ್ಲ ಬೈದ ನಾ 12 ಗಂಟೆ ಬರ್ಸ ಸ್ಟಾರ್ಟ್ ಆತ್ನಲ್ಪ 12 ಗಂಟೆ ಸ್ಟಾರ್ಟ್ ಆತ್ನ ಸದಾ ಮಸ್ತ್ ಬರ್ತೀನಿ ತಿಂಗಳು ಒಂಜಿ ರಡ್ಡಾರೆ ಮುಟ್ಟ ಉಂತಿಯ ಉಂತು ಉಂತು ಸಾಕಾನು ಬೊಕ್ಕ ನಾನೇ ಒಂದೇ ಬರ್ತೀನಿ ತೀರಾ ಕೆಲ ಯಾರನ್ನ ಗಾಡಿ ಮತ್ತು ಅಲ್ಪ ಬೂರ್ದಿತ್ತೀನಿ ಸಣ್ಣ ರೋಡ್ ಸೈಡ್ ಮತ್ತು ದೀದಿತ್ತೇರತೆ ಅವು ಮಣ್ಣುದ ಲೆವೆಲ್ ಮಲ್ದಿನ ಹಿಡ್ದಿತ್ತೇರು ಅವು ಬರ್ಸೋಗು ಮಣ್ಣು ನೈಸ್ ಅದು ಮೆದುವಾದು ಗಾಡಿ ಕೆಲವು ಬೂರ್ದು ಅಂಚ ಎಸ್ ಬಲೆ ನಮ್ಮ ಅಕ್ಕನ ಇಲ್ಲದಂಚಿ ಬೊಕ್ಕ ಸ್ವಲ್ಪ ಪೈಪು ಪೂರ ಪಾಡ್ದಿರ್ತು ನೀರು ಸೀದಾ ಪೈಪುಡೆ ಹೋಗ್ತದೆ ಇಲ್ಲ ಸ್ವಲ್ಪ ಪೈಪ್ ತೂವಲಿ ಇನ್ನು ಪೈಪುಡು ನೀರು ಹೋಗ್ಮು ನಾವು ಸುದೇತ್ತ ಏ ಕೋಪುಲು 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 ದಾದಾ ಅಲ್ಬುನ್ ಆ ಬಲೆ ಸ್ವಲ್ಪ ಪೋದು ಬಕ ಪಿರ ಬೈ ಸ್ವಲ್ಪ ಬತ್ತಿನ ನೀರು ನಾವು ಸೀದಾ ನೆಕ್ ಪೂರ ಕನೆಕ್ಷನ್ ಪುನು ನೆಟ್ ಪೂರ ಬರೋದು ನೀರು ಪೂರ ಅಲ್ಪರ್ದಿ ಮಿತ್ತದ ಬತ್ತಿನ ಅಲ್ಪ ಟ್ಯಾಂಕಿ ಪಾಡ್ದು ಬೊಕ್ಕ ತೋಟಲ್ಲಿ ಮಾತ ಪಾಡುವೆರು ನೀರು ಗಟ್ಟಿ ನಿದ್ರೆ ಇದನ್ನು ಕೇನಿಗೆ ಏಯ್ ಓಯ್ लागले होय कोणे खामला होताला होय कुणांनी खामलो होतो मुलांनी हा रपायचेर गेल कमला बगी बगी हे बगी ಬೊಗ್ಗಿ ಬೊಗ್ಗಿಗೆ ನಿದ್ರೆ ಇತ್ತು ಲಂಕಿನ್ ಅದ ರಸ ಓಯ್ ಹಾಂ ಬಂದ ಅಲ್ತಿದ್ದಿ. ಸತ್ಯ ಸತ್ಯ ಬಂದಾಂಡು ತೂಲಗಿಂಚಿ. ಏ ರಸ. ದೂರ ಬಲಿ ಬಂದರ ಈ ಅನ್ನದೆ ಒಡೆ ತೀರ್ತು. ಅಲ್ಲ ಕಾರ್ದಡಿಟ್ಟು ಕಾರ್ದಡಿಟ್ಟು. ಛೇ ಪತ್ತಾಯತ್ತ ಮಣ್ಣು ಪೂರ ಪ್ಯಾಂಟ್ ಲಾಗಿದು. ಏ ಮಟ್ಟೋ ಮಟ್ಟೋ ಮಟ್ಟನ ಗೊತ್ತಾಡ ಇಲ್ಲಿ. ಮಟ್ಟು ಒಂದು ಪಿಂಕಿ ಒಂದು ಕುಪ್ಲೆ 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 ಬುಡಿಗೆ ಟೈರ್ ಬುಡಿಗೆ ಟೈರ್ ಬುಡಿಗೆ ಟೈರ್ ಬುಡಂ ಪೋಲ ಈ ಬುಡ್ದು ಉಣ್ಣ. ಆ ಪಿರ ಬಿಡಲಾಗೆ ಪಿರ ಬಿಡಮಲ್ಲ ಪಿರ. ಹಾಂ ಪೋಡು ಪೋಡು ಅಂಚೆನೆ. ಹಾಂ ಕೂಡ ಪಿರ ಆಡು. ಹಾಂ ನನ್ನ ಸರ್ತ ಪಾಡು ಅಂಚಿ. ಹಾಂ ಕಾ ತಿರ್ಗಾಡು ತಿರ್ಗಾಡು ಪಿರ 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 ಆಡು ಪಿರ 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 ಜಬ್ಬು ಕೊಟ್ಟೆ ರೆಸ್ಕ್. ಹಾಂ ಹಾಂ ನಾನು ಏನು ಪುದರೇನಾ? ವಿಕಾಸ್. ಏತನೇ ಕ್ಲಾಸ್? ಎರಡನೇ ಕ್ಲಾಸ್. ಓದ್ ಶಾಲೆಗೆ ಶಾಲೆಗೆ ಓದು. ಕಾರ್ಕಲ್ ಹತ್ತು ಮಾರೆಯ ಓಲು ಐನ್ಸೆನ್ಸ್. ಅಲ್ಪ ಪೂರ ಪೋದಾಂಡು ತಿಂಗಳು ಚೂರಿಂಚಿ ಬತ್ತ ಹೋಗಿತ್ಲು ಮಾಲ ಹೋಗಿತ್ಲು ಅಲ್ಪನೆ ಬ್ರಹ್ಮಗೇರ ಮಾಂಕಲಿ ದೇವಸ್ಥಾನ ಉಂಟು. ಸೊ ಒಂಚಿ ದೇವಸ್ಥಾನ ಒಂಚಿ ಬತ್ತ ಅಲ್ಪ ತೋಯಿಸ್ಪ ದೇವಸ್ಥಾನ ಮಾಲ ಹೋಗಿತ್ಲದ ಬಲೆ ಅಂಚಿ ಓದು ಕೈ ಮುಗಿದು ಬಕ್ಕ ನಮ್ಮ ದೇವಸ್ಥಾನ ಬತ್ತ ತೂಲಿ ದೇವಸ್ಥಾನ ಮಾಲ ಮಾಲ ಹೋಗಿತ್ಲು ಬಲೆ ಅಂಚಿ ಹೋಗಿ. ಕೈ ಮುಗಿದು ಮಾತಾಂಡು ತೆಡಿಲ್ ಬರೋನು ಫುಲ್ ಮೋಡ ಆತು ಮಿತ್ತು ತೂಲಿ ಮಿತ್ತ ಸೈಡ್ ಫುಲ್ ಮೋಡ ಬಾಣ. ಕೋಡೆ ಇಂಚಿ ಬರ್ಸ ಇಜ್ಜಿಗೆ. ಸೊ ಕೋಡೆ ನವನ ಸೈಡ್ ಅಂಚಿ ಬರ್ಸ ಇತ್ತನು ಇನಿ ವರ್ಷ ಬರ್ಪಿಲೆಕೊಂಡು ಕೂತ್ರಿಜಿ. ಸೊ ಮುಲ್ಪ ಕೈ ಮುಗಿದು ಮಾತಾಂಡು. ಸೊ ಬಲೆ ಅಂಚಿ ಸಂಕದ ಅಂಚಿ ಪೋದು ಬರ್ಕ ಅಲ್ಪ ಸಂಕೊಂಡು ಅಂಚಿ ಪೋದು ಬೊಕ್ಕ ಬರ್ಕ ಬಲೆ ಪೋಯಿ ಸಂಕದಂಚಿ ಬತ್ತ ಮುಲ್ಪ ತೋಲಿ ಇಂಗ್ಲೇರಿ ಸುದೆ ತೋಜುಂಡು ಮುಲ್ಪ ಸಂಕದ್ದು ಮಸ್ತ್ ನೀರು ಪುನಃ ಎಡ್ಡತ್ತು ಸೂಪರ್ ಮುಲ್ಪ ಒಂತೊಂದು ತೂಪರೆ ಅಲ್ಪ ಮಿತ್ತಕ್ಕೆ ಇಂಚಿ ಬರ್ಪುಂಡು ನೀರು. ಸೊ ಅಲ್ಪ ತೋಲಿ ಜೋರು ಬರ್ಸ ಇತ್ತಲ್ಲ ಎಡ್ಡೆ ಬರ್ಪುಂಡು ವ್ಯೂ. ಸೊ ಎಸ್ ಫುಲ್ ಸುದೇನೆ. ಸೊ ಅಂಚೆ ಸೈಡ್ ಅಲ್ಪ ಅಂಚೆ ಇತ್ತು ಕಂಡ ಬೊಕ್ಕ ನೆಟೆ ಹೆಚ್ಚು ಫುಲ್ಲು ಒಂದೇ ತೋಟನೇ ಕಂಗ್ ತೋಟ ಫುಲ್ಲು ಎಷ್ಟು ಕಂಡ ಮಾತ್ರ ಕಮ್ಮಿ ಮುಲ್ಪ ತೂವರ್ತಿಕ್ಕೇನೆ. ಸೊ ಅಲ್ಪ ಒಂಜಿ ಕೊಯ್ತೇರು ಕಂಡ ಫುಲ್ಲು ಕೀ ಕೊಯ್ತೇರು ಅಲ್ಪ ತೂವರಿ ಕಿಟ್ಟು ಸಂಕ ಫುಲ್ಲು ವೇಸ್ಟ್ ಮಾತ್ರ ಕಿತ್ತು ದಕ್ಕದೇರು ಮುಲ್ಪ. ಸೊ ಮಾತ ದಕ್ಕರೆ ಬಲ್ಲಿ ಆಂಡಲ ದಕ್ಕದೇರು ತೂವರಿ ಮುಲ್ಪ ಸುದೆಟು ಮಸ್ತ್ ಪ್ಲಾಸ್ಟಿಕ್ ಪೂರ ಉಂಡು. ಸೊ ನಿಕುಲು ಸುದೆಕ್ ಮಾತ ಪ್ಲಾಸ್ಟಿಕ್ ಮಾತ ಪಾಡೊಚ್ಚಿ ದಾಯೆಗ್ ಪಂಡ ಅವು ಸುದೆಕ್ ಪೂರ ದಕ್ಕರೆ ಬಲ್ಲಿ ಸುದೆಕ್ ಅಂಚನೆ ಗುಡ್ಡೆಲೆಗ್ ಅಂಚ ಮಾತ ಪಾಡ್ರೆ ಪೋಚಿ. ಸೊ ಆಯ್ನಾತ್ ಎಂಚ ಆಂಡಲ ಇಲ್ಲಡೆ ಒಂದು ಇಲ್ಲಡೆ ಪಂಡ ಒಂಜಿ ಗುಂಡಿದ ಲೆಕ್ಕ ಮಲ್ತ್ದ್ ಐಕ್ ಪಾಡ್ದ್ ಪೊತ್ತಾದ್ ಅಂಚ ಮಲ್ಪೊಲಿ. ಇಜ್ಜಿಂಡ ಮುನ್ಸಿಪಾಲಿಟಿ ದಕ್ಲೆಗ್ ಇಂಚ ಹೆಚ್ಚಾದ್ ಹೆಚ್ಚಿನ ಕಡೆಟ್ ಮಾತ ಗಾಡಿ ದಕ್ಲು ಬರ್ಪೆರ್ ಪನರೆ ಅಕ್ಲೆ ಕೊರೊಡು. ಅಂಚ ಅಲ್ಪ ಒಂಜಿ ನಮನ ಭೋಜರಾಜೆರ್ ಪೂ ಕೊಯ್ಯೊಂದುಲ್ಲೆರ್ ತೂಲೆ ಏರೇ ಕೊರ್ರೆ ಗೊತ್ತುಜ್ಜಿ ಕೊಯ್ಪೆರ್. ಏರೇ ಕೊರ್ರೆ ಮೇರೆ ಕೊಂಚ ಪೊಣ್ಣು ಇತ್ತುಂಡ ಪಲ್ಲೆ ಏರ್ಲ ಏರೇ ಕೊರ್ರಿ ಏರೇಗ ಪೂವ ತೊಂಪಿದಡಿಯರು ಅಲ್ಪ ರೋಡ್ ತೊಂದೇರು ದಾದ ಅಲ್ಪೇರು ಗೊತ್ತಿಜ್ಜಿ. ಏರೇ ಕೊರ್ರಿ ಏರೇ ಕೊರ್ರಿ ಓಯ್ ಏರೇ ಕೊರ್ರಿ ಏರೇ ಪುದಾರ್ ಪುದಾರ್ ಫೋಟೋ ದೆತ್ತು ಫೋಟೋ ದೆತ್ತು ಸಣ್ಣ ಅಲ್ತೊಂದುಲ್ಲೆರ್ ಏರೆಗ್ ಗೊತ್ತಿಜ್ಜಿ. ಇತ್ತೆ ಪಂಡ ಪೂ ಕೊಯ್ನ ಗಾರಿ ಇಜ್ಜೆರ್ ಅಂಚ ಮೂಲು ಕೊರ್ರೆ ಆಪುಜಿಂದು ಅದೇ ಫೋಟೋ ದೆತ್ತು ಸಣ್ಣ ಅಲ್ತೊಂದುಲ್ಲೆರ್. ಮುಲ್ಪ ಪೂ ಮಾತ್ರ ಅವು ಸೂಪರ್ ಉಂಡು ಮುಲ್ಪ ತೋಲಿ ಸೂಪರ್. ರೇ ಪೂ ತೂದು ಖುಷಿ ಆಂಡ್ ಕೊರ್ಕ ಬಂದು ಇನ್ನೇರ ಕೊರ್ರೆ ಬಂಡ ಲೆತ್ತ ಮೈಜೇರು ಕೊಡ್ತೀರು ಆರಲ್ಲ ಬ್ಲಾಗ್ ಆವೊಂದುಂಡು ವೀಡಿಯೋ ದೆತ್ತೊಂದುಲ್ಲೆರ್ ದಾದ ಗೊತ್ತುಜ್ಜಿ. ಕೆಲವರ ವೀಡಿಯೋ ದೆಪ್ಪುವೆರ್ ದಾಲೆಜ್ಜಿ ಆರ್ನ ಮುಸ್ತು ಅರೆಗೆ ಆರ್ಪುಂಡು ಅವು ಸಭೆತ ವೀಡಿಯೋ ಅಲ್ಪುನ ಮಿತ್ತ್ ಬಾಣದ ದೆಪ್ಪುವೆರ್ ತೂವೊಲಿ ವಿರಾಟ್ ಮೊಬೈಲ್ ಮಾತ ಕುಡ ಕುಡ ಅಂಚೆ ಪೋಯೆರ್ ಪೂತ ಅಂಚಿ ಅರೆ ಪೂತ ಮಿತ್ತ್ ಕ್ರಶ್ ಆತುಂಡು ಎಸ್ ಅಂಚ. ಸೊ ನನ ಫೋಟೋ ಶೂಟ್ ಉಂಡು ಜೀವನ ಕ್ಯಾಮ್ ಕನದೆ ಅಂಗ ಫೋಟೋ ದೆಪ್ಪುಗ ಬಂತೆ ದಾದ ಅಲ್ಪ ಗೊತ್ತುಜ್ಜಿ ಮಂಗೆ. ಸೊ ಫೋಟೋ ಶೂಟ್ ಇತ್ತಲ್ಲ ಬೊಕ್ಕ ಫೋಟೋ ಶೂಟ್ ಮಲ್ಪುಗ ನನ ಕತ್ತಲೆ ಬತ್ತುನ ಇತ್ತೆ ಇನಿ ಅಲ್ಪ ಗೊತ್ತುಜ್ಜಿ. ಫೋಟೋ ಶೂಟ್ ಇತ್ತನ ನಿಕ್ಲೆಗ್ಲ ತೂವೊಲಿ ಫೋಟೋ ಶೂಟು ಬೊಕ್ಕ. ಸೊ ನೆಟ್ಟೆ ವಿಡಿಯೋ ತುಚ್ಪ ಎಸ್ ನನ ಅಮಾಂಚಿ ಇಲ್ಲ ಪಿದಡ್ಗ. ಸೊ ಅಲ್ಪ ಫೋಟೋ ಶೂಟ್ ಇತ್ತಂದ ಬೊಕ್ಕ ನಿಕ್ಲೆ ಏನ್ ಪಾಡುವೆ. ಸೊ ಮಾತೆರ್ಲ ಅಂಚೆನೆ ಎಡ್ಡೆ ರೀತಿ ಸಪೋರ್ಟ್ ಮಲ್ಪೊಡು. ಸೊ ನನಲಾತ್ ಸಬ್ಸ್ಕ್ರೈಬ್ ಮಲ್ತದು ಮಾತೆರ್ಲ ಶೇರ್ ಕಮೆಂಟ್ ಮಲ್ಪೊಡು. ಸೊ ಬಳೆ ನನ್ನ ಇಲ್ಲ ಪೋಯಿ. ಸೊ ಬೊಕ್ಕ ಅಲ್ಪ ಫೋಟೋಶೂಟ್ ಅಲ್ಪ ತಿಕ್ವ ಬಳೆ ಪೋಯಿ. Araba. நல்ல ಫೋಟೋಗ್ರಾಫರ್ ಇಲ್ಲಿ ಇಂಕವ. ಎಂಚಂದಿತ್ತೆ ಗೊತ್ತಿತ್ತು ನಾಲಂಗಿತ್ತಿ ತಗ. ಅವು ಎಂಚಿನ ಆಯ್ತು ನಾಲ್ ಬಾರ್ ಲೈಟ್ ಕಾಣದಿತ್ತಲ್ಲಿ ಬೆಂಕಿ ಏನ ಏನ ದೆಪ್ಪನ ಏರ್ನ ಇಂದ ಬಲ ಅಲ್ಪ ದೆಪ್ಪಗಲ್ಲ ಈ ತೆಡಿಲಿಲ್ಲ. ಬರ್ಸ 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 ಬರೋದುಂಟು ಬರ್ಸ ಬರೋದುಂಟು ಬೆಜ್ಜಿ ಬರೋದುಂಟು. ಇತ್ತೆ ಸುಮ್ಮನೆ ಫೋಟೋ ತೆಪ್ಪರೆ ಮೊಬೈಲ್ ಚಾರ್ಜ್ ಇಲ್ಲ ಇತ್ತಿಜಿ ಇತ್ತೆ ಪಕ್ಕ ಚಾರ್ಜ್ ಇದು ಒಂತೆ ಚಾರ್ಜ್. ಏ ಪಿಂಕಿ ಇದಲ್ಲ ಹಾ ಜಾಸ್ತಿ ಬರ್ತಿ ಜಾಸ್ತಿ ಬರ್ತಿ. ವಿಡಿಯೋ ಮಾಡ್ತಾ ಆತ ನೋಡು. ಅರೆ ಬನ್ನಿ ವಿಡಿಯೋ ಮಾಡ್ತಾ ನಿಪ್ಪುಂದು. ಅರ್ಧ ಇಂಕ್ ಅರ್ಧ ಇರಿ ಅರ್ಧ ಲಕ್ಷ ಆ ಕುಚ್ಚು ವಿಡಿಯೋ ಮಾಡ್ತಾ ತಡ್ಪು. ಇಂಕಿ ಬರಲಿ. ಏ ಹಂಚಲ್ ಪಡಿಸಿದೆ ಹಂಚಲ್ ಮಲ್ಪಡಿಸಿ ಬಂಡ ಬಾಸ್ ಬಂದಲ್ವೇ ವಿಡಿಯೋಗ್ರಾಫರ್. ಏ ಕುಪುಲು ನಿನ್ನ ಫೋಟೋ ತೆಪ್ಪರಿಜಾ ಅಂದಮೆ. ಪಿಂಕಿ ಹೊತ್ತೋಲ್ ಪಿಂಕಿ. ಎನ್ನ ಮಚ್ಚಿ ಮೇಲೆ ವಿಡಿಯೋ ಅಲ್ಪಿ ಎನ್ನ ಮಚ್ಚಿ ಆಯ್ನ ವಿಡಿಯೋ ಅಲ್ಪಿ ಆಯ್ನ ಆಯ್ನ ಬರ್ಸ ಬರ್ತದೆ. ಓ ನನ್ನ ಈ ಬ್ಲಾಗ್ ಇಡೇ ನೋಡುವ. ಸೊ ನೆಕ್ಸ್ಟ್ ಬ್ಲಾಗ್ ನಿಖಲ್ ತಿಕ್ವ. Take care, bye bye, see ya, love you.